ಗಾಯ್ಸಿನಿ ಯಾನ್ ನನೊಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ. ನಿಕ್ಲೆ ಏರೆಗಾಂಡ ಎಡ್ಡೆ ಹ್ಯಾಂಡಲ್ ಬಾರ್ ಲೈಟ್ಸ್ ಬೈಕ್ ಪಾಡ್ರೆ ಮಣಿ ಐಡಿಯಾ ಮಲ್ತೊಂದಿತ್ತರ್ಂಡ, ಯಾನ್ ಎಡ್ಡೆ ಕ್ವಾಲಿಟಿದ ಲೈಟ್ ಫ್ಲಿಪ್ಕಾರ್ಟ್ ಡ್ದ್ ಆರ್ಡರ್ ಮಲ್ತುದೆ. ಉಂದು ಲೈ ರಡ್ಡ್ ಕ್ವಾಂಟಿಟಿ ಬರ್ಪುಂಡು ನಿಕ್ಲೆಗ್. ಒಂಜಿ ಯಾನ್ ಆಲ್ರೆಡಿ ಇನ್ಸ್ಟಾಲ್ ಮಲ್ತುದೆ. ಎನ್ನ ದುಂಬುದ ಲೈಟ್ ಪೋತುಂಡು ಬರ್ಸಗ್, ಅಂಚಾದ್ ಎಡ್ಡೆ ಕ್ವಾಲಿಟಿದ ನಾಡೊಂದಿತ್ತೆ. ಅಂಚ ಮಾಕ್ಸಿದಕಲ್ನ ಒಂಜಿ ಪಾಡ್ದೆ ಆಲ್ರೆಡಿ. ಅಂಚ ಒವ್ವ ಬರ್ಸಗ್ ದಾಲ ಆತುಜಿ. ನನೊಂಜಿ ಹ್ಯಾಂಡಲ್ ಬಾರ್ ಲ ಯಾನ್ ಲೈಟ್ ಪಾಡೊಂದುಲ್ಲೆ. ಮಾಕ್ಸಿದಕಲ್ನ ಎಡ್ಡೆ ಕ್ವಾಲಿಟಿದ ಹ್ಯಾಂಡಲ್ ಬಾರ್ ಲೈಟ್ಸ್. ಅಂಚ ಇನ್ಸ್ಟಾಲ್ ಮಲ್ತುದು ಐತ ಔಟ್ಪುಟ್ ಯಾನ್ ನಿಕ್ಲೆಗ್ ತೋಜ್ಪಾವೆ. ಗೈಸ್, ಇಂದು ಇನ್ಸ್ಟಾಲೇಷನ್ ಆತುಂಡು. ಹ್ಯಾಂಡಲ್ ಬಾರ್ ಲೈಟ್ ಪಾಡ್ದೆ. ಇಲ್ಲ ಇಂಚ ಮಲ್ಪುನ ಪಂಡ ವೈರಿಂಗ್ ಆಲ್ರೆಡಿ ಇತ್ತಿನ. ಅಂಚಾದ್ ಯಾನ್ ಇಂದು ಜಿಕ್ಸರ್ ದ ಹ್ಯಾಂಡಲ್ ಪಾಡ್ದೆ. ಎಫ್ಜಿಗ್ ಜಿಕ್ಸರ್ ದ ಹ್ಯಾಂಡಲ್ ಎಡ್ಡೆ ರೈಡ್ ಕಂಫರ್ಟ್ ಇಪ್ಪುಂಡು. ಅಂಚಾದ್ ಮೂಲೊಂಜಿ ಹೋಲ್ ದೆತ್ತಿದೆ, ಬೊಕೊಂಜಿ ಮೂಲೊಂಜಿ ಹೋಲ್ ದೆತ್ತಿದೆ. ವೈರಿಂಗ್ ಆಲ್ರೆಡಿ ಇನ್ಸ್ಟಾಲೇಷನ್ ಇತ್ತುದು ನಿಕಲ್ನ ಹ್ಯಾಂಡಲ್ ಬಾರ್ ಲೈಟ್ಸ್ ಪೋದಿತ್ತುಂಡ, ಮುಲ್ತುರ್ದೊಂಜಿ ಲೈಟ್ ದೆತ್ತುದು ಪೂರ ಮುಲ್ತುದೊಂಜಿ ಟ್ಯಾಗ್ ಪಾಡೊಡು. ಟ್ಯಾಗ್ ಪಾಡೊಡು, ಈ ಲೈಟ್ ದ ಟ್ಯಾಗ್ ಪಾಡ್ದು, ಮುಲ್ತುರ್ದು ಟ್ಯಾಗ್ ಪಾಡೊಡು. ಮೂಲು ಮುಟ್ಟ ಟ್ಯಾಗ್ ಪಂಡ ಗೊತ್ತಾಣದ ನಿಕ್ಲೆಗ್? ಇಂಚಿತ್ತಿನ ಟ್ಯಾಗ್ ತಿಕ್ಕುಂಡು. ನೆನ್ನ ಮುಲ್ತುರ್ದು ಇನ್ಸರ್ಟ್ ಮಲ್ಪೊಡು. ಮುಲ್ತುರ್ದು ಇನ್ಸರ್ಟ್ ಮಲ್ತ್ ಮೂಲು ಪಿದಯಿ ಬರ್ಪುನತ ಮೂಲು ನೆತ್ತ ವೈರ್ ನ್ ನೆಕ್ಕ್ ಕಟ್ಟೊಡು. ಕಟ್ಟುದು ಮೂಲು ಒಯ್ಪೊಡು. ಪೈ ಮುಲ್ತುರ್ದು ಪಿದಯಿ ಬರ್ಪುಂಡು. ಯಾನ್ ಇತ್ತೆ ಇನ್ಸ್ಟಾಲೇಷನ್ ಮಲ್ತುದೆ. ತೂವೊಲಿ ನಿಕ್ಲೆ. ಯಾನ್ ಹಜಾರ್ಡ್ ಲೈಟ್ ಲ ಪಾಡ್ನ. ತೂಲೆ ಎಂಚ ಚೇಂಜ್ ಆಪುಂಡು ಪಂದ್. ಎಡ್ಡೆ ಬ್ರೈಟ್ನೆಸ್ ಲ ಉಂಡು ಲೈಟ್. ಇಂಚಲ ತೂಲೆ. ನಿಕ್ಲೆಗ್ ಈ ವಿಡಿಯೋ ಲೈಕ್ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಲ ಮಲ್ಪುಲೆ. ಕಂಬ್ಳದ ವೀಡಿಯೋಸ್ ಬೋಡಾಂಡ ಎನ್ನ ನನೊಂಜಿ ಚಾನಲ್ ಕಂಬ್ಳದ ವೀಡಿಯೋಸ್ ಉಂಡು ಫುಲ್, ಐನ್ಲ ತೂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎನ್ನ ನನಲ ವೀಡಿಯೋಸ್ ಉಂಡು, ಐನ್ಲ ತೂದು ಲೈಕ್ ಮಲ್ಪುಲೆ. Thank you.